ಫ್ರಿಜ್ಜಿದ ಅವಸ್ಥೆನೆ ಏತ್ ಬಗೆ ಉಂಟು ದಾದೊಂಡು ನೆಂಕಲ ಹೊತ್ತಿಜ್ಜಿ ಅಂಕರನೆ ಕುಚಲ್ ಓಡಿಕೊಂಡಪ್ಪ ಏ ಕಲ್ವಿ ಓಟೆ ಪಪ್ಪನೆ ಓಟೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಾ ಎಂಚಲ್ಲಾರ ಬುಕಾನಿಕಲ ಚಾಪುರ ಪರ್ದಾಂಡ ಎನ್ನೆಲ್ಲ ಚಾಪರ್ದಾಂಡು ಇದು ಚಾಪರ್ದು ಬರ್ತೇನೆ ಸಣ್ಣ ಸಣ್ಣ ಕುಂಟು ಮಾಡ್ತೊಂದಿಲ್ಲ ಅಲ್ಲ ಬುಕ್ಕದ ಪಂಡ ದೀಪಾವಳಿ ಪುರಾಣ ತುಳಸಿ ಪರ್ಬ ಬಂಜುಂಡು ಆಂಡ್ ನಾನು ಅವ್ಯ ಪೇರತ್ನಾಲಿಕ್ ತುಳಸಿ ಪರ್ಬಾತ್ ನಮಗೆ ತಲೆ ಗಮ್ಮತ್ತಿಚ್ಚಿ ಕಾಲಿ ದೀಪ ತುಳಸಿಗೆ ದೀಪ ತಿದ್ದು ಬಿಡ್ಪ ಆತೇವ ಅಂತ ಪಟಾಕಿ ಆತೇವ ಕದಾಲಿಚ್ಚಿ ಕೆಲವರು ಪುರ ಪೂಜೆ ಪುರ ಕಪುರ ಇಚ್ಚಿ ದೀಪಾವಳಿಗೆ ಪಟಾಕಿ ಪುಡಪುಣ ದೀಪ ಪೊತ್ತವಣ ಅಂಚಿಂಚು ಪುರ ಗೌಜಿ ಅಂಡು ನಾನು ಎಕ್ಸಾಮ್ನ ಸ್ಟಾರ್ಟ್ ಹೇಳಿ ಸೋಮವಾರದಕ್ಕೆ ಎಕ್ಸಾಮು ನಾನು ಓದೊಡ್ಡು ನಾನು 3 ದಿನ ಒಪ್ಪುಂದು ಅದು ಅಲ್ಲ ಓದಿ ಸ್ಟಾರ್ಟ್ ಮಾಡ್ತಿಚ್ಚಿಗೆ ನಾನು ಸ್ಟಾರ್ಟ್ ಮಾಡ್ಬೋಡು ಆಂಡ್ ನನ್ನ ದೀಪಾವಳಿ ಪುರ ಐಟೆ ಬಂದು ನನ್ನ ದೀಪಾವಳಿ ಒಂದು ನನ್ನ ತೋಡು ಕಲ್ಪರೆ ಅಪ್ಪ ತೋಡು ಇನ್ನೆಂತ ಹಬ್ಬ ಚೆಲ್ಲಿ ತೋಡು ಯಾನಂಚನೆ ಅಪ್ಪಲೆಲ್ಲ ಬಂದ್ಬಿಡು ಲಾಸ್ಟ್ ಗನಾಗ ದುಂಬ ಎಕ್ಸಾಮ್ ಯಾಪಪ್ಪಣ ಆಯ್ತು ದುಂಬುಡ ನೀವು ಓದ್ತೀನಿ ಅವಳು ಊರು ಎಂಚು ಓದಿ ಬಟಾಗ చెప్పారు ಚಾತು ಓದು ಪಕ್ಕಡೆ ಪಕ್ಕ ನೆನಪುಲ ಏರಿಜ್ಜಿ ಓದು ನಮ್ಮ ಕಲ್ಪೋಡು ತುಕ್ಕ ನಾನು ಹೇಳ್ಕೊಂಡು ಬಿಚ್ಚಡು ಬುಗದಾದ ಪಂಡ ದೀಪಾವಳಿ ಕನಗ ಮಸ್ತ್ ಸ್ವೀಟ್ ಪುರ ಕಂತಿತ್ರ ಅಪ್ಪಗೆ ಇಕ್ಲಿಗೆ ಬರ್ಚಂಡೆ ಅಲ್ಪ ಅಲ್ಪ ಪಾಡ್ದಿತ್ತ ಎಬ್ಬೋ ಏರೆಗಾಲ ಕಂಚಿಂಚಿ ಬರ್ಬಂತ ಇತ್ತ ನಮ್ಮ ಸ್ವೀಟ್ ತುಂಡಲ್ಲ ಅಲ್ಪ ಎಲ್ಲ ಇಚ್ಚಿ ತೊಂಜಿ ತಾಸೆ ಬಡ್ನಲ್ಲ ತೋಡು ಫ್ರಿಜ್ ದಾದೊಂದು ತೋಟು ದಾದ ಸ್ವೀಟ್ ಬಡ ಒಂದು ಉಂಡಿತ್ತೆ ದಾದ ತಿನ್ಕಂತ ಓಡ್ತೆ ಫ್ರಿಜ್ ದಾದೊಂದು ತುಕ್ಕ ಪುರನಿ ಪುರ ಬುಡ್ಚಾನ ವಂಚೆ ನಮಗೆ ಯಾಪಲ್ಲ ಮಸ್ತ್ ದಾದನ ಉಪ್ಪುನಾಗ ನಮಗೆ ಬುಡ್ಚಿ ಸ್ವೀಟ್ ಪುರ ಜಾಸ್ತಿ ಪುಣ ಇಜ್ಜನ ಪುರ ಆಸೆ ಹಾಕೊಂಡು ಅವಂತೆ ಆ್ಯಂಡ್ ಸ್ವೀಟ್ ಹತ್ತಲ್ಲ ತಿಂಪು ಜಾಸ್ತಿ ಕಮ್ಮಿ ಚಾಕ್ಲೇಟ್ ಜಾಸ್ತಿ ಬಾಕಿ ಪುರ ಅದು ತಿಂಪು ಶಂಕ ಅಷ್ಟೇ ಇನ್ನು ಲೇಟ್ ಆದ್ರು ಕಾಲೇಜಲ್ಲಿ ಬಂದು ಒಂದೇ ಮುಲ್ಪ ಬರ್ಸಲದು ಥರ ಉಂಟು ನಾನಂತೂ ಚಳಿಗಾಲ ಸ್ಟಾರ್ಟ್ ಅದು ಇಂತು ಇತ್ತು ಫಸ್ಟ್ ನಮ್ಮ ಫ್ರಿಜ್ ಇರೋದು ಅದನ್ನು ತುಕ್ಕ ಬಲಿ ಫ್ರಿಜ್ ಇದೆ ನಮ್ಮ ಹತ್ರ ಫ್ರಿಜ್ಜಿದ ಅವಸ್ಥೆನೆ ಏತ್ ಬಗೆ ಉಂಟು ದಾದೊಂಡು ನೆಂಕಲ ಹೊತ್ತಿಜ್ಜಿ ಒಂದು ಫುಲ್ ತರಕಾರಿ ಫುಲ್ ನರಕ ಮಂತ್ ಮಾಡ್ತೇನೆ ನನ್ನ ಪಿರಕ್ಲಿ ನಂಬಿಡ್ತಿಲ್ಲ ಒಂದು ಅಲ್ವಾ ಎಂಕಿಷ್ಟ ಇಚ್ಚಿ ಕೊಚ್ಚೆ ಪೂರ ಕೊಡು ದಾದ ತಿಂಡ್ರೆಂಡು ತಾಳಿಜ್ಜಿ ಬೇತೆ ಬ್ರೆಡ್ ಹಿಡ್ದಿತ್ತಾನ ಒಂದೊಂದು ಸ್ವೀಟ್ ಉಂಡು ಬುಕ್ಕ ಪೂರ ನೀರ್ದ ಬಾಟ್ಲಿ ಉಂಡು ಒಂದು ಜ್ಯೂಸ್ ಉಂಡು ಇರ್ನ ಚಾಕ್ಲೇಟ್ ಇರ್ನ ಬೇಸ ದಾಳಿಜ್ಜಿ ತುಲೆ ಫುಲ್ ಫ್ರಿಜ್ ಮಾತ್ರ ಫುಲ್ ಉಂಡು ಮುಪ್ಪ ಪುರ ದಾದೊಂಡು ನೆಂಕೊಳತ್ತಿಜ್ಜಿ ಇದ್ದಿದ್ರೆ ಚಾಕ್ಲೇಟ್ ಒಂದು ತಿಕ್ಕೊಂಡು ಡೈರಿ ಮಿಲ್ಕ್ ಅವು ತಿನ್ನೋದಿಲ್ಲ ನಾನು ಚಾಕ್ಲೇಟ್ ತಿಂದಿದ್ದೆ ಎನ್ನ ಕೂಲಿ ನನ್ನ ಬೋರಿ ತಿಂದಿದ್ದೆ ಯಾರು ಅದು ಚಾಕ್ಲೇಟ್ ತಿಂಬ ಮನೆಯವರೊಂದು ಅದು ಚಾಕ್ಲೇಟ್ ತಿಂದ್ರೆ ಬೆಲ್ಲಿಂದು ಆನ್ಲೈನ್ ಚಾಕ್ಲೇಟ್ ಇಷ್ಟ ಅಂಕ ನಾನು ಚಾಕ್ಲೇಟ್ ತಿನ್ನಲಿ ಪೂರಿ ತಿನ್ನೋದು ಪೊಟ್ಟಿಗೆ ಆತ್ತಿ ಬೇಸ ದಾಳಿಜ್ಜಿ ಅಲ್ಲ ಮೆಲ್ಚಿ ಕ್ಯಾರೇಜ್ ತಿಂದಿಪ್ಪೆ ಪೋಯ್ ನಾನು ದಾಳಿಜ್ಜಿ ಟಿಕೊಳ್ಳೊಂದು ಚಾರ್ಲಿ ಬರ್ತಾರೆ ನಡೆ ಚಾರ್ಲಿಗೆ ಪಾಪ ಒಂಜಿ ಪುಂಜೆ ತುಪ್ಪದ್ರ ಕೊರ್ಪಣೆ ಅವು ಸಮ ಕೊಡತ ಪಾಡ್ದಾನೆ ಆಯ್ತು ಫುಲ್ ರೋಮ ಪುರದ ಇದ್ದುಂಡು ಪಾಪ ಆಯ್ತು ಇಡೀ ಮೇಲೆಲ್ಲ ಗಡಿ ಕೊಡ್ತುಂಡು ಓಲ ಬಿಡ್ರೆ ಉಂತೆರ ಬಿಡ್ರೆ ಅವೇನಂದು ಮಾತ್ರ ಆಯ್ತು ಪುಚ್ಚೆಲ್ಲ ಅಂಜರ ವೆಂಚಿ ಜೋರು ಚಂದುಂಡು ಜೋರುಂಡು ಪಾಪ ಅಂದ್ರೆ ತುಳಿ ಮುಪ್ಪ ತೋಚ್ ಪಾಡಿಕ್ಲಿ ಒಂದು ಎಣ್ಣೆ ಕಾಯ್ತಲ್ ಬೈದೇನದು ಚೋಲಿ ಮುಂಗೋಲಿ ಚಾರ್ಲಿ ಭಾರಿ ಜೋರಾತನು ಜೋರಾತನು ತುಚ್ಚುವ ಜೋರಾತೆ ಭಯಂಕರ ಜೋರಾತೆ ಐತೆ ಪುಟ್ಟಿಗೆಡ್ಡೆ ಶಾಪಂತೆ ಅವನು ಫುಲ್ ರೋಮ್ ಅಲ್ಪ ಎಂಕಲ ತುಪ್ಪ ದಾದ ನಮಕ್ಕಳ ಗೊತ್ತಿಜ್ಜಂಡೆ ಆ ಬುಕ್ಕ ಮೂರಣ್ಣಿ ತುಣ್ಣಾಗ ದೊಡ್ಡ ತುಣ್ಣಾಗ ಅಲ್ಪ ಕೊಡ್ತಂದುಂಡಿಗೆ ಒಂದು ಓಲೊಂದು ತಿರುಡು ಜಾರಿಗೆ ರಾವಂದುಂಡು ಏನು ಕುಚಲ ಇಪ್ಪಿಂಡು ಅಂಕರನೆ ಕುಚಲು ಓಡಿಕೊಂಡಪ್ಪ ಅವು ಗೊಬ್ಬನೆಗೆ ಇಕ್ಕಿತೆ ಗೊಬ್ಬರ ಮಾತಾಡಿತೇನ ತರ ಕುಚಲ್ ತಿಕ್ಕೊಂಡು ಚಾರ್ಲಿ ಓಡೆ ಗೊತ್ತಿಜ್ಜಿ ಕುಂದಾಪುರ ಅಂಚೋಲ ಕುಂದಾಪುರ ಅವೊಂಜಿ ಕೋರಿ ಓಡೆ ಬರೋ ಪೊಪ್ಪು ಅಕ್ಕ ಕುಚಲ್ ಏನಿಲ್ಲ ಕಡೆ ಗೊರ್ಬಿಡು ಬರ್ಚು ನಾನು ಕುಚಲ್ ಕಟ್ಟರೆ ಜನವೇ ಇದ್ದೇರೆ ನನ್ನ ಕುಜಲ್ ಕಟ್ರೆ ಜನ ಓಡುತ್ತಿಜ್ಜಿ ದಾನೆ ಚಾರ್ಲಿ ಅವು ತಿಂಡ್ರೆ ಆಪುಜಿ ಬಲ ಬುಡ್ಚನ್ ದಾಲಿ ಬಿಡು ಪಾಪೆ ಬತ್ತನೆ ದೊಡ್ಡ ಪಾಡು ಬತ್ತನೆ ಯಾರು ಆತು ಬಾಡಿಗೆ ಉಂಟು ದೊಡ್ಡಣ್ಣ ಪತ್ತು ತಗೊಂಡು ಮುಲ್ಪ ಮುಪ್ಪಗ ಬಂದುಂಡು ರಡ್ಲ ಯಾರು ಬಡು ಬತ್ತೊಂದು ಬಣ್ಣಗ ರಡ್ಲ ಇಂಚಿಡು ಅಡೆಂಗುನೆ ದಿಂಗ ತಗೊಂಡು ನೀ
అట్లా తెంగదుకలదండి ఇంకా దానే అట్లే అరన మాత్రం పొడిగి ఇప్పుడు నమ్మ పొడిగి నేను జైకి చూరలా అరసలే ముళ్ళు పడిపోతుంది తర్వాత జైకి పొడిగి అరసల దొడ్డికి తుష్పా ఉప్ప రోజులే ఉండే దొంచి ఈ నాయి బుడ్రెచ్చి వీటి మన పెరముడిపించి ತುರಂದು ಐಕ್ ಪಾತ್ರಗಳ ಕಡೆ ಅಂಜಾಪನೆ ತುಂಬ ತೋರಿಸ್ಬಂದು ಮೂಡ್ಬರೋ ತುಲೆಗೆ ಆಯ್ತು ಫುಲ್ ನಾವು ಸಮತು ಏರಿ ಬಿಟ್ಬಿಸಿ ಒಂದು ಬುಡೊಂದಿಜ್ಜಿ ಪಪ್ಪಿ ತೋರಿಸ್ಪಾರನೆ ಆಯ್ತು ಪಾತ್ರ ಅವಳಿಗೆ ಇಂದೆ ತುಲೆ ಕೆಲವು ಕಡೆ ಫುಲ್ ಒಂದೇ ಮುಲ್ಪ ಬುರ ಅಯ್ಯೋ ಒಂದು ಆನೆ ಪಪ್ಪಿ ಪಪ್ಪಿ ನಂಜಿಲಿ ಒಂದು ತೋರಿಸ್ಪಾರ ಹಾಪಿಜೇವೇನೊಂದು ಚಾರ್ಲಿನೇ ಅವು ಬುಡೊಂದು ಪಪ್ಪಿ ಬಿಡ್ಪಣೆ ಪಪ್ಪಿ ಮೊಬೈಲ್ನಾಗೆ ಒಂದುಂಟು ಆತು ಪತ್ರ ಆತಂದು ಪತ್ರ ಈ ಕುಂದಾಪುರ ನಂಜಿ ದೇರನೇ ಅಂಡೆ ಆಪಲ ಕೋಡೆ ಕುಂದಾಪುರ ಫುಲ್ ಮಿತ್ತಿತ್ತಿ ಬೈದಿನೇ ಇಜ್ಜೆ ಗೂಡು ಪಾಡ್ರೆ ಅವು ಪಂಡ ಅವು ಬೇರೆ ಬರ್ತದೆ ತೈ ಕಲ್ಪಣಿದ್ದೆ ಇಂಗ್ಲೆ ಕಣ್ಣೆರಲ ಐಜೆ ತಿಕ್ಕಡಲ್ವ ಈಗ ತೋರಿಸ್ಬಾಯ್ ಕುಂದಾಪುರನ ಕರ ಕುಂದಾಪುರನ ಇನಿ ತಿಕ್ಕಿ ಇಂಚನ ಬಾರಿ ಸರ್ಲಿಂಬೆ ತಿಕ್ಕುನೇ ಇಜ್ಜೆ ಕಲ್ವಿ ಓಟೆ ಪಪ್ಪನೆ ಓಟೆ ಕಾಂಡೆ ಒಂದು ದಾದ ಗೂಡ್ರದ್ದು ಬಿಟ್ರೆ ಗೊತ್ತು ಇದೇ ಪೋದ ಹಣ್ಣು ಬುಕ್ಕ ಬರ್ಪಣೆ ಬೈಯೇನ ಏನ ಕಾಲ್ ನಮ್ಮ ಕ್ಯಾಪ ಕಾಲೇಜ್ ಬಿಟ್ಬಿಡ ಬುಕ್ಕ ಬರ್ಪೇನು ಇನ್ನಿಟ್ಟಿಗೆ ಈ ಟೈಮ್ ಮಾಡಿ ಇಲ್ಲಗ ಬಾಯರ ಇಲ್ಲಗ ಬಾಡ 5 ಜನ ಬಲ್ತನ ಬುಕ್ಕ ಕ್ಯಾಂಪ್ ಹತ್ತೋಡ ಬಕ್ಕಡೆ ಪೊಯ್ ಬಲ ಪೊಯ್ ಹೈಕಿ ಬಿ ಕೊರ್ಪಣ್ದಲ್ಲ ಪಾಪ ಮಾತ್ರ ತಿಕ್ಕುಳು ಗೈಕಿ ತುಳಿತು ಬರ್ಜೊಲ್ಲಿ ಓಲ್ ಅಲ್ಪಣ ಔಟು ಕೋರಿತ್ತೇನೆ ತೋಜುಜಿ ಕತ್ತಲೆ ಅವೊಂಜಿ ಪುಂಜಿ ತುಳು ಅಲ್ಪ ಸುತ್ತೊಂದು ನಾವು ಒಂಜಿ ಐತೊಂಜಿ ಹಬ್ಬ ತರಸುರತ್ತ ನಿತ್ತ ಇವನ್ನು ಬುಡ್ದ ಬಾರ್ಜೋ ಆತ ನಾವು ಬಲಮೆ ಗೊತ್ತಂತಿಲ್ಲ ಕತ್ತಲ ಅಂಡೆ ಹಾಜರೇ ಅಂಡೆ ಅಂಚೆ ನನ್ನ ಹೆಂಗಿತ ಚಡಿ ಪೇರುಂಡು ಕುಂಟು ಪರಾಡ್ತಿರಂಡು ಪೊರ್ತಾಕೊಂಡು ಬೇಗಾಡ್ತಾರೆ ಚೂರು ಜಾಸ್ತಿ ಉಂಡು ಕುಂಟು ಅಂಚ ಮಂದಿರ ಅದೊಂದು ಒಂಚಿನ ಬೆಡ್ಶೀಟ್ ಪೂರ ನೆಕ್ ಸರ್ಪ ಬಾರ್ದಿದ್ದೆ ಅಂಚ ಅವೇನು ಪೂರ ತೆರೆದು ಬಾಡು ಕಾಂಡೆರ ಬಂಗ ಮಸ್ತ್ ಕುಂಟಿತ್ತಲ್ಲ ಅಂಚೈತೆ ಇಲ್ಲ ಎಂಡೆ ಬಂತದಿಲ್ಲ ನಿಕ್ಲೆಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್